ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ಡ್ ಚಿಕನ್ ತವಾ ಫ್ರೈ ಇಂಚ ಮನ್ಪುನ ತೂಕ ಮುಲುಂಜಿ ಅರ್ಧ ಕಿಲೋ ಕೂರ್ದೆ ತಂದೆ ಐಕೊಂಜಿ 1/4 ಟೇಬಲ್ ಸ್ಪೂನ್ ದಾತು ಉಪ್ಪು ಒಂಜಿ ಇಡೀ ಲಿಂಬೆ ಪುಲಿ ಬೊಕ್ಕಂತೆ ನೆಸಲ್ ತಪ್ಪು ಪಾಡ್ದು ಮಿಕ್ಸ್ ಮಲ್ತದು ಒಂಜಿ ಅರ್ಧ ಗಂಟೆನ ಮಂಚಿನ ತಿವೋಡು ದೇಪಂಡ ಅಪಗ ಚಿಕನ್ ಶೋಕಾದ್ ಜ್ಯೂಸಿದಲೆ ಕಾಫುಂಡು ನಮ್ಮ ಲಿಂಬೆ ಪುಲಿ ಪಾಡ್ನೆಟ್ಟ ಹತ್ರ ಏರಂಡಲ ನಿಕ್ಲು ಗೀತಾ ಕಿಚನ್ ಚಾನಲ್ ಹೊಸ ತೂಪುನಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊಂಡ್ಲೆ ಬೆಲ್ ಐಕನ್ ಆಲ್ ಸೆಟ್ ಮಲ್ತಾಂಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೇ ಬರ್ಪುಂಡು. ಇತ್ತೆ ನೆಕ್ಕು ಬೋಡ್ತಿನ ಒಂದು ಮಸಾಲ ರೆಡಿ ಮಂತೊಂದುಲ್ಲೇನು ಒಂಜಿ 2 ಚಮಚದಾತು ಕೊತ್ತಂಬರಿ ಪಾಡಿಯೆ ಎಣ್ಣೆದಾಲ ಪಾಡಿನ ಬುಡ್ಚು ಮಸಾಲ ಪೊತ್ಪೆರೆ ಅರ್ಧ ಚಮಚದಾತು ಜೀರ್ದೇರಿ ಒಂಜಿ 1/4 ಟೇಬಲ್ ಚಮಚದಾತು ಬಡೆ ಸೊಪ್ಪು ಒಂಜಿ ಚಮಚದಾತು ಎಡ್ಡೆ ಮುಂಚಿ ಪಾಡೋಡು ಗ್ಯಾಸನ್ನು ಮಾತ್ರ ಮೆಲ್ಲದಿದಿ ಮಸಾಲವನ್ನು ಪೊತ್ಪೊಡು. ನಿಕ್ಲಿಗೆ ದಾದಂಡಲ್ಲ ಗೀತಾ ಕಿಚನ್ ಬತ್ತಿನ ವಿಡಿಯೋ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪ್ಲೆ. ಇತ್ತೆ ಮುಲು ಮಸಾಲ ಸಾಮಾನು ಶೋಕಾದ ಫ್ರೈ ಅವನುಂಡು ನಿಕ್ಲೆಗಿಂದು ರೆಸಿಪಿ ಇಷ್ಟ ಅಂಡ ನಿಕ್ಲು ಜಾಸ್ತಿ ಲಂಚಿನ ಪೌಡರ್ ಮಂತಿವೋಲಿ ದಾಲ್ ಆಪುಜಿ ಒಂಜಿ ಡಬ್ಬೆಡ್ ಪೊಡಿ ಮಂತ್ ಡಬ್ಬೆಡ್ ಪಾಡ್ದು ಎರಡ ಒಂಜಿ 15 ದಿನ ಮುಟ್ಟ ದಾಲ್ ಆಪುಜಿ ನಮ್ಮದಲ್ಲ ಎಣ್ಣೆ ದಾಲ ಪಾಡುಜಿ ಅಂಚೆನೆ ಪೊತ್ಪುನೆಟ್ಟ ಹತ್ರ ದಾಲ್ ಆಪುಜಿ. ಇತ್ತೆ ಒಂದು ಚೌಲಿ ಐರನ್ ದೀಪೇನು ಗ್ಯಾಸ್ ಆಫ್ ಮಂತದು ಅವನು ಪುಡಿ ಮನ್ಪುಡು ಪೌಡ್ರ್ ಅದೆಲ್ಲ ಕಮನ್ಪುಡು ಐಕೋ ಚೌಲಿ ಅವಡು. ಇತ್ತೆ ಮೂಲೊಂಜಿ ಬನ್ನಲೆಗ್ ಗ್ಯಾಸ್ ತಮ್ಮಿ ತೀತಿಜಿ ಐಕ್ ಒಂಜಿ 2 ಚಮಚದಾತು ಎಣ್ಣೆ ಪಾಡ್ದೆ ಎಣ್ಣೆ ಕಮ್ಮಿ ಅಂಡ ಬೊಕ್ಕ ಪಾಡ್ಗ ಕಾರುಗ್ ಬೋಡ್ತಿನ ಆತು ಮುಂಚಿದೊಡಿ ಪಾಡ್ಲೆ ನನಗೆ 3 ಚಮಚದಾತು ಪಾಡೊಂದೆ ನಮ್ಮ ಇಲ್ಲದ ಮುಂಚಿದ ಪುಡಿ ಬ್ಯಾಡಿಗೆ ಮುಂಚಿದ ಪುಡಿ ಜಾಸ್ತಿ ಖಾರಜ್ಜಿ ಬೊಕ್ಕೊಂಜಿ ಅರ್ಧ ಚಮಚದಾತು ಮಂಜಲ್ ದೊಡಿ ಪಾಡ್ದೆ ಬೊಕ್ಕ ನಮ್ಮ ಪೊಡಿ ಪೊತ್ತು ದೀತಿನ ಮಸಾಲನ್ನ ಪೊಡಿ ಮಲ್ತದ್ದು ದೀತೆ ಅವೆನ್ನ ಪಾಡೊಂದುಲ್ಲೆ. ಇತ್ತೆಂದೇನು ಪೂರ ವರ ಎಣ್ಣೆಡು ಮಿಕ್ಸ್ ಮಲ್ಪುಗ ನೀರು ಒಟ್ಟ ಸೇರ ಬಲ್ಲೆ ಎಣ್ಣೆಡು ಪೇಸ್ಟ್ದಲ್ಲ ಕಾವಡು ದೇಪಂಡ ನಮ್ಮ ಚಿಕನ್ ತವಾ ಫ್ರೈ ಮನ್ಪುನೆಟ್ಟ ಹತ್ರ ನೀರು ಕೂಟ್ಯಾರ ಇಜ್ಜಿ ಇಂಚೆ ಶೋಕ್ ಮತ್ತು ಮಿಕ್ಸ್ ಮಲ್ತೊಂದುಲ್ಲೇನು ಎರ್ದು ಅಪಗನೇನು ಒಂಜಿ ಕಂಡೆ ಬೊಲ್ಲುಲಿನಿ ಇಲ್ಲೇ ಕಟ್ ಮಲ್ತದೆ ಅರ್ಧ ಇಂಚು ಶುಂಠಿನ ಸ್ಲೈಸ್ ಅದು ಕಟ್ ಮಲ್ತಿದ್ದಿತ್ತೆ ಅವೆಲ್ಲ ಇತ್ತನೆಕ್ಕ ಪಾಡೊಂದುಲ್ಲೆ ಅಂಡ ನೆಕ್ಕೊಂಚೂರು ಪೇಸ್ಟ್ದಲ್ಲ ಕ್ಯಾರಿ ಎಣ್ಣೆ ಬೋಡು ಒಂಜಿ ಅರ್ಧ ಚಮಚದಾತು ಎಣ್ಣೆ ಪಾಡುವೇನು ಯಾವುಜಿಂದು ಇತ್ತೆ ಐಕ್ಕೋಸ್ಕರ ನಿಕ್ಲೆಗೆ ಇದೇ ಇಷ್ಟ ಆನಂದ ಲೈಕ್ ಮಲ್ಪೆರ ಮದ ಪೋಚಿ. ಇತ್ತೊಂದು ಈಚೆ ಶೋಕ್ ಪೇಸ್ಟ್ ಆಗ್ಬೇಕು ಆ್ಯಂಡ್ ಗ್ಯಾಸ್ ತಮಿತ್ತದಿ ಒಂದುಲ್ಲ ಒಂಚೂರು ಅವು ಬೆಚ್ಚ ಅವಡು ಮಸಾಲ ಪೂರ ದೇಪಂಡ ನಮ್ಮ ಮುಂಚಿದ ಪೊಡಿ ಪೂರ ಪಜ್ಜಿ ಪಾಡ್ದಿನೆಟ್ಟ ಹತ್ರ ಏನಿತ್ತು ಗ್ಯಾಸ್ ತಮಿತ್ತು ತಿಪ್ಪೆ ಇತ್ತಿನ ಎಣ್ಣೆ ಪಾಡಿ ಎಣ್ಣೆದೊಟ್ಟಿಗೆ ಮಿಕ್ಸ್ ಮಲ್ತೊಂದು ಗೋರ ಬೊಡ್ಡ ಇದು ಐಕ್ತ ಒಟ್ಟಿಗೆ ಗ್ಯಾಸ್ ದೀದಾಯ್ಬೇಕು ಒಂಜಿ ಅರ್ಧ ಲಿಂಬೆ ಪುಲ್ಲಿನ ಪುಂಟೊಂದುಲ್ಲೇನು ಮಸಾಲ ಶೋಕ್ ಮಂತ್ ಫ್ರೈ ಮನ್ಪುಗೊರ ಎಣ್ಣೆಡು ಗ್ಯಾಸನ್ನು ಮಾತ್ರ ಮೆಲ್ಲದಿಲ್ಲಿಜಿನ ಮಸಾಲ ಪೂರ ಪೊತ್ತುದು ಪೋ ಮುಂಚಿದ ಪುಡಿ ಐಕ್ಕೋಸ್ಕರ. ಇತ್ತೆ ನಮ್ಮ ದೀತಿನ ಕೋರಿನ ಐಕ್ ಪಾಡ್ಗ ಕೋರಿ ಪಾಡ್ದೆ ಕೊರ ತಿರ್ಗವಡೇನು ಇದು ಒನಸ್ತೊಟ್ಟಿಗೆ ಸೈಡ್ ಡಿಶ್ ಆದರೆ ಮಸ್ತ್ ಶೋಕ್ ಹಾಕೊಂಡು ರೆಸದಾಲ ಬೋಡುಂದು ಜೈತೆ ಗ್ರೇವಿಡೆ ಉಣ್ಣೊಲಿ ನಮ್ಮ ಇತ್ತೆ ನಮ್ಮ ಇಂಚೆ ತಿರ್ಗದ ಆಯ್ಬೊಕ್ಕ ಒಂಜಿ 5 ನಿಮಿಷ ಗ್ಯಾಸ್ ಮೆಲ್ಲ ದೀಕದ ಯಾಪಂಡ ನಮ್ಮ ನೀರು ಕೂಟುಜ ಐಕ್ಕೋಸ್ಕರ ಅವು ಐತ ಚಿಕನ್ ಹಿಡಿತ್ತಿನ ನೀರ್ದ ಅಂಶನೇ ಬಿಡೋಡು ಐಕೊಂಜಿ 5 ನಿಮಿಷ ಬುಡ್ಕ ಇತ್ತೆ 5 ನಿಮಿಷ ಆತನು ನಿಕ್ಲೆ ಮುಚ್ಚಲದಿತ್ತು ತೋಜ ಒಂದುಲ್ಲೆ ಸೈಡ್ ಪೂರ ಐತೆ ಎಣ್ಣೆದ ಪಸೆ ಬುಡ್ತುಂಡು. ಇತ್ತೆ ನಮ್ಮ ಒಂಜಿ ಮಗತು ದಿಂಚ ಗ್ಯಾಸ್ನಂತ ಜಾಸ್ತಿ ದಿದ್ದು ಒಂಜಿ 15 ನಿಮಿಷ ಅಂಡಲ್ಲ ಬೇಯ್ಪವಡು ಫ್ರೈ ಅವಡು ಮಸಾಲದೊಟ್ಟಿಗೆ ಶೋಕು ಮಸ್ತ್ ಶೋಕ್ ಹಾಪು ನಿಕ್ಲ ಒಂದು ಸರ್ತಿ ಟ್ರೈ ಮನ್ಪೊಲಿ ಒಂಜಿ 10-15 ನಿಮಿಷ ಆಂಡು ಇತ್ತೆ ನೆಕ್ ಲಾಸ್ಟ್ಗ್ಯಾನು ಒಂತೆ ಕೊತ್ತಂಬರಿ ಸೊಪ್ಪುಲ ಕಟ್ ಮಲ್ತು ಪಾಡುವೆ ಅಪ್ಪಗ ರುಚಿ ಆಪುಂಡು ಮಸ್ತ್. ತುಯ್ಯರತ್ತ ಇಂಚೆ ಚಿಕನ್ ತವಾ ಫ್ರೈ ಮಂತೆ ಅಂದು
ಇಕ್ಲ ಒಂಜಿ ಮಸಾಲ ಪೊಡಿ ರೆಡಿ ಮಂತ್ ದಿಯರ್ನಂಡೆ ಬೇಗನೆ ಮಲ್ತೊನೊಲಿ, ಒಂಜಿ 20 ನಿಮಿಷದಲ್ಲೇ ಮಲ್ತೊನೊಲಿ. ಈ ವಿಡಿಯೋನು ನಿಕ್ಲು ತೂಯಿನೇಕ್ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಗಳು.